ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್. ವಾರ್ತೆದ ವಿವರ. ಒಡಿಪು ಜಿಲ್ಲೆ ಕಾರ್ಲಾಡು ಸೋಮವಾರ ನಡತಿನ ವಿಜಯ ಸಂಕಲ್ಪ ಬೈಕ್ ರ್ಯಾಲಿಡ್ ಮಂತ್ರಿ ಸುನೀಲ್ ಕುಮಾರ್ ಸೇರಿದು ಪಾಕಜನ ನಾಯಕಿಯರು ಕಾರ್ಯಕರ್ತರು ಹೆಲ್ಮೆಟ್ ದೀವಂದೆ ರ್ಯಾಲಿಡ್ ಸಂಚಾರ ಪೋಯಿನವು ಸಾಮಾಜಿಕ ಜಾಲತಾಣುಲೆಡು ಭಾರಿ ಸುದ್ದಿ ಆತನು. ಒಡಿಪು ಜಿಲ್ಲೆ ಕಾರ್ಲಾಡು ಸೋಮವಾರ ನಡತಿನ ವಿಜಯ ಸಂಕಲ್ಪ ಬೈಕ್ ರ್ಯಾಲಿಡ್ ಮಂತ್ರಿ ಸುನೀಲ್ ಕುಮಾರ್ ಸೇರಿದು ಪಾಕಜನ ನಾಯಕಿಯರು ಕಾರ್ಯಕರ್ತರು ಹೆಲ್ಮೆಟ್ ದಿವಂದೆ ರ್ಯಾಲಿಡ್ ಸಂಚಾರ ಪೋಯಿನವು ಭಾರಿ ದೂರುಗೂ ಏತಾತಂಡು. ಇಂದಿನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಮಂತ್ರಿ ವಿ ಸುನೀಲ್ ಕುಮಾರ್ ಸಾರಥ್ಯಡು ಬೈಕ್ ರ್ಯಾಲಿ ದೀದಿತ್ತರು. 150 ಮಿತ್ ಕಾರ್ಯಕರ್ತರು ಹೆಲ್ಮೆಟ್ ದಿವಂದೆ ಬೈಕ್ ಜಾತಡು ಪೋತಿರು. ಕಾರ್ಲದ ಸ್ವರಾಜ್ ಮೈದಾನೋಡು ದೂಪಿದಾಡ್ನ ವಿಜಯ ಸಂಕಲ್ಪ ಬೈಕ್ ರ್ಯಾಲಿ ಅಜಕಾರ್ದ ಜ್ಯೋತಿ ಹೈಸ್ಕೂಲ್ ಮೈದಾನೋಡು ಮುಗಿತಲಾಂಡು. ಮಂತ್ರಿ ಸುನೀಲ್ ಕುಮಾರ್ ಸತ ತರೆಕು ಹೆಲ್ಮೆಟ್ ದೀತು ಜಾಂಡು. ಮುಗಿತಲ ಕಾರ್ಯಕ್ರಮ ದುಂಬದ IPS ಅಧಿಕಾರಿ ತಮಿಳುನಾಡು ರಾಜ್ಯ ಬಿಜೆಪಿ ಗುರುಕಾರರು ಅಣ್ಣಮಲೈ ಲೋಕಸಭಾ ಸದಸ್ಯರು ತೇಜಸ್ವಿ ಸೂರ್ಯ ಪಾಲ್ಗೊಂಡಿರು. ಹೆಲ್ಮೆಟ್ ದಾಂತೆ ಮಂತ್ರಿಯರು ಬೈಕ್ ಬುಡ್ನ ವಿಡಿಯೋ ಬೊಕ್ಕ ಫೋಟೋ ಸಾಮಾಜಿಕ ಜಾಲ ತಾಣುಲಿಡು ಸುದ್ದಿ ಆತನು. ಜನಸಾಮಾನ್ಯರಿಗೆ ಹೆಲ್ಮೆಟ್ ಕಡ್ಡಾಯ, ಈ ನಿಯಮ ಮಂತ್ರಿಗಳಿಗೆ ಇಜ್ಜ, ಬಿಜೆಪಿ ಕಾರ್ಯಕರ್ತರಿಗೆ ಇಜ್ಜ ಎಂದು ಪ್ರಶ್ನೆ ಮಲ್ಪನಂಚ ಆತನು. ವಿಟ್ಲ ಇಡುಕಿದು ಕುಮೇರದ ಅರವಿಂದ ಭಾಸ್ಕರ್ ಪನ್ಪನರೆನು ಅರೆನ ಬೊಡಿದಿ ಆಶಾ ಬೊಕ್ಕ ಬೊಡಿದಿನ ದೋಸ್ತಿ ಯೋಗೀಶ್ ಗೌಡ ಸೇರಿದ ಕೆರ್ತಿರು ಪನ್ಪನ ದೂರದ ಮಿತ್ತು ಪೊಲೀಸರು ಇರುವೆರೆಲ್ನ ಬಂಧನ ಮಲ್ತದು ತನಿಖೆ ಮಲ್ತಂದುಳ್ಳಿರು. ಜೆಟ್ಟಿನವುಲೆ ಸಂಶಯ ರೀತಿಯ ತೀರ್ನ ಕೇಸಿಗೆ ಸಂಬಂಧಪಟ್ಟದ್ದು ತೀರ್ನರ್ನ ಬೊಡೆದಿ ಬೊಕ್ಕ ದೋಸ್ತಿನ ಪೊಲೀಸರು ಪತ್ತಿದರು. ಜೀವ ಕಳೆಯುನಾರು ಅರವಿಂದ ಭಾಸ್ಕರ ಪನ್ಪುನಾರ ಆದಿತ್ತದು ಬಂಧನ ಆಯ್ನಕ್ಲು ಅರವಿಂದ ಭಾಸ್ಕರ್ನ ಬೊಡೆದಿ ಆಶಾ ಬೊಕ್ಕ ಯೋಗೀಶ್ ಗೌಡ ಅಂದು ಗುರ್ತು ಮಲ್ತದಂಡು. ತೀರ್ನ ಅರವಿಂದ್ ಭಾಸ್ಕರ್ 2 ವರ್ಷಲಿಡ್ದು ಹೊಸ ಇಲ್ಲ ಕಟ್ಟರೆ ಶುರು ಮಲ್ತದಿತ್ತದು. ಇಲ್ಲಲ್ದ ಸೆಂಟ್ರಿಂಗ್ ಕೆಲಸನು ಯೋಗೀಶ್ ಗೌಡೆ ಮಲ್ತೊಂದಿತ್ತದು. ಈ ಪೊರ್ತುಡು ಆಯೆ ಅರವಿಂದ್ ಭಾಸ್ಕರ್ನ ಬೊಡೆದಿ ಆಶಾನ ಒಟ್ಟುಗೂ ಬಾರಿ ಸಲಿಗೆಡಿಕ್ತದು. ಅಕ್ರಮ ಸಂಬಂಧಕ್ಕೂ ತಿರುಗದಿತ್ತಂಡು. ಅರವಿಂದ ಭಾಸ್ಕರ್ ತೋಟದ ಬಜ್ಜೆ ಕೊನುದು ಮಾರ್ದು ಒಟ್ಟಾಸಿ ಖರ್ಚು ಮಲ್ಪನ ಬಗಿಟ್ಟು ಬೊಡಿದಿ ವಿರೋಧ ಮಲ್ತೊಂದಿತ್ತಲು. ಈ ಪೊರ್ತುಳು ಯೋಗೀಶ್ ಗೌಡಿಲ ಆಶನ ಒಟ್ಟುಗೂ ಸೇರ್ದು ಭಾಸ್ಕರ್ಗೆ ಪೆಟ್ಟು ಪಾಡೊಂದಿತ್ತೆ. ಅಂಚಾದು ಪೋಡಿದು ರಾತ್ರಿ ಇಲ್ಲಡು ತನ್ನ ಕೋಣೆದ ಬಾಕಿಲ್ದ ಗಾಂಚಿ ಪಾಡ್ದು ಜೆತ್ತೊಂದಿತ್ತೆರು. ಫೆಬ್ರವರಿ 26 ಕಾಂಡೆ 8 ಗಂಟೆಗೂ ಆಶಾ ಸಂಬಂಧದ ಒರಿಯಗ ಫೋನ್ ಮಲ್ತದು. ಅರವಿಂದ ಭಾಸ್ಕರೇ ರಾತ್ರಿ 10 ಗಂಟೆಗೆ ಜೆತ್ತಿನಾರು ಇತ್ತೆ ಲಕ್ಕುಜೇರು ಈರು ಇಲ್ಲಡೆ ಬಲೆಯಿಂದ ಪಂಡದು 6 ಬತ್ತದು ವಿಟ್ಲ ಸಮುದಾಯ ಆರೋಗ್ಯ ಕೇಂದ್ರಗೂ ಸೇರ್ಸಾದಿರು. ಅಪಗ 6 ತೀರ್ತಿರಂದು ಡಾಕ್ಟರ್ ಪಂತೆರು. ಭಾಸ್ಕರ್ನ ಕಂಟೆಲು ತೂನಗ ಕಂಟೆಲು ಪೊಜಿಂಕದ ಕೀರ್ತಿನ ಸಂಶಯ ಉಂಡಾತಂಡು. ಈ ಬಗೆಟ್ಟು ಭಾಸ್ಕರ್ನ ಸಂಬಂಧದ ಪೊಲೀಸರಿಗೂ ದೂರು ಕೊರ್ದು ವಿಟ್ಲ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದು ಇರುವೇರು ಆರೋಪಿಲಿನ ಬಂಧನ ಮಲ್ತದಂಡು. ಕುಡ್ಲದ ಸಾಧನಾ ರಾಷ್ಟ್ರೀಯ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಐತಾರ ಕುಡ್ಲದ ಉರುವ ಸ್ಟೋರ್ ಅಂಬೇಡ್ಕರ್ ಭವನುಡು ನಡಪಾಯಿನ ನಾಡು ನುಡಿ ಸಮ್ಮೇಳನ ಕಾವ್ಯ ದಶಾವತಾರ ಕವಿ ಕಾವ್ಯ ಸನ್ಮಾನ ಕಾರ್ಯಕ್ರಮಟ್ಟು ದೊಡ್ಡಣ್ಣ ಮಹಾಬಲೇಶ್ವರ MS ಕದ್ರಾ ನವನೀತ ಶೆಟ್ಟಿ ಸೀತಾರಾಮ್ ಕುಲಾಲ್ ಕಟೀಲ್ ಇಂಚ ಸಾಧಕರಿಗೂ ಸಾಧನಾ ರಾಜ್ಯ ಮಟ್ಟದ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತೆರು. ಕುಡ್ಲದ ಸಾಧನಾ ರಾಷ್ಟ್ರೀಯ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಐತಾರ ಕುಡ್ಲದ ಉರುವ ಸ್ಟೋರು ಅಂಬೇಡ್ಕರ್ ಭವನುಡು ನಡಪಾಯಿನ ನಾಡು ನುಡಿ ಸಮ್ಮೇಳನ ಕಾವ್ಯ ದಶಾವತಾರ ಕವಿ ಕಾವ್ಯ ಸನ್ಮಾನ ಕಾರ್ಯಕ್ರಮಟ್ಟು ಸಾಧನಾ ರಾಜ್ಯ ಪ್ರಶಸ್ತಿ ಕೊರ್ಪುನ ಲೇಸ್ ಅಟ್ಟಣೆ ಆದಿತ್ತನು. ಸಾಧನಾ ರಾಷ್ಟ್ರೀಯ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗುರಿಕಾರ್ಯರು ಕಾವಿ ಕೃಷ್ಣದಾಸ್ ಎದ್ಕೊಂದು ಸುರುತ ಪಾತ್ರ ಪಂಡೆರು. ಕನ್ನಡ ಸಾಹಿತ್ಯ ಪರಿಷತ್ತದ ದುಂಬುದ ರಾಜ್ಯ ಗುರುಕಾರ್ಯರು ಡಾಕ್ಟರ್ ಹರಿಕೃಷ್ಣ ಪುನರೂರು ಗುರುಕಾರ್ಮೆಡು ಬಿನ್ನೆರ್ನ ಒಟ್ಟು ಸೇರಿಗೆಡು ಬೇತೆ ಬೇತೆ ಕ್ಷೇತ್ರಳಿನ ಸಾಧಕರಿಗೂ ಪ್ರಶಸ್ತಿದ ಮರ್ಯಾದೆ ಮಲ್ತಿರು. ಸಿನಿಮಾ ಕ್ಷೇತ್ರಡು S ದೊಡ್ಡಣ್ಣ, ಸಾಹಿತ್ಯ ಪ್ರಕಾಶನವು ಡಾಕ್ಟರ್ MGR ಅರಸ್, ಬ್ಯಾಂಕಿಂಗ್ ಕ್ಷೇತ್ರಡು MS ಮಹಾಬಲೇಶ್ವರ, ಯಕ್ಷಗಾನುಡು ಸೀತಾರಾಮ ಕುಮಾರ್ ಕಟೀಲ್, ಪತ್ರಿಕೋದ್ಯಮಡು ಸಚ್ಚಿದಾನಂದ ಉಡುಪ ಬೊಕ್ಕ PB ಹರೀಶ್ ರೈ, ಮಾಧ್ಯಮ ಬೊಕ್ಕ ಯಕ್ಷಗಾನುಡು ಕದ್ರಾ ನವನೀತ ಶೆಟ್ಟಿ, ಸಂಘಟನೆ ಬೊಕ್ಕ ಕಲಾಕ್ಷೇತ್ರಡು ಅರೆಹೊಳೆ ಸದಾಶಿವರಾವ್ ಮೊಕ್ಲೆಗು ಸಾಧನ ರಾಜ್ಯ ಪ್ರಶಸ್ತಿ ಮರ್ಯಾದೆ ಸಂದನು. ಹಿಂದೂಸ್ತಾನಿ ಶಾಸ್ತ್ರೀಯ ಸಂಗೀತಡು ವಿಭಾ ಶ್ರೀನಿವಾಸ್ ನಾಯ್ಕರಿಗೂ ಸಾಧನಾ ಯುವ ರಾಜ್ಯ ಪ್ರಶಸ್ತಿ, ಗೊಬ್ಬುದ ವರದಿಗಾರಿಕೆಗೂ ಜಗದೀಶ್ ಚಂದ್ರ ಸೂಟರ್ಪೇಟೆರೆಗೂ ಸಾಧನಾ ವಿಶೇಷ ಪುರಸ್ಕಾರ, ಲಾಲಿತ್ಯ ಬೇಲೂರು ಮೇರೆಗೂ ಸಾಧನಾ ರಾಜ್ಯ ಬಾಲ ಪುರಸ್ಕಾರ,
ಬೊಕ್ಕ ಶ್ರೀ ವಿನಾಯಕ ಮಿತ್ರ ಮಂಡಳಿ ಪಕ್ಷಕೆರೆ ಜೈ ತುಳುನಾಡು ಸಂಘಟನೆಲೆಗೂ ಪ್ರಶಸ್ತಿ ಕೊರದು ಮರ್ಯಾದಿ ಸಂದಾಯಿತ ಮಲ್ತೆರು. ಕನ್ನಡ ಸಾಹಿತ್ಯ ಪರಿಷತ್ತದ ದುಂಬುದ ಜಿಲ್ಲಾ ಗುರುಕಾರ್ಯರು ಪ್ರದೀಪ ಕುಮಾರ ಕಲ್ಕೂರ, ಯುಗಪುರುಷ ಕಿನ್ನಿಗೋಳಿದ ಭುವನಾಭಿರಾಮ ಉಡುಪ, ಚುಟುಕು ಸಾಹಿತ್ಯ ಪರಿಷತ್ತದ ದುಂಬುದ ಜಿಲ್ಲಾ ಗುರುಕಾರ್ಯರು ಈರಾ ನೇಮು ಪೂಜಾರಿ, ಸಾಹಿತಿ ಹರೀಶ ಸುಲಾಯ, ಸಾಧನಾ ರಾಷ್ಟ್ರೀಯ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಟ್ರಸ್ಟ್ದ ಸಂಚಾಲಕರು ಲತಾ ಕಾವಿ ಕೃಷ್ಣದಾಸ್ ಪಾಲ್ದೆತೊಂಡೆರು. ಆರ್ಜೆ ಪ್ರಸನ್ನ, ಡಾಕ್ಟರ್ ಪ್ರಿಯಾ ಹರೀಶ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ವೇಣೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಸೋಮವಾರ ಅಷ್ಟಬಂಧ ಬ್ರಹ್ಮಕಲಶ ನಡೆತಂಡು. 4 ರಾಜ್ಯ ಗುತ್ತು, 14 ಮಾಗಣೆ ಗುತ್ತು, 32 ಗ್ರಾಮಗಳಿಗೂ ಸಂಬಂಧಪಟ್ಟಿನ ಈ ದೇವಸ್ಥಾನ ವೇಣೂರು ಅಜಿಲ ಅರಸರಿನ ಕಾಲದವು ಆದುಂಡು. ಬೆಳ್ತಂಗಡಿ ತಾಲೂಕುದ ವೇಣೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ 4 ರಾಜ್ಯ ಗುತ್ತು, 14 ಮಾಗಣೆ ಗುತ್ತು, 32 ಗ್ರಾಮಗಳಿಗೆ ಸಂಬಂಧಪಟ್ಟಿನ ದೇವಸ್ಥಾನ ಆದಿತ್ತದು. 2013 ವರ್ಷದ್ದು ಜೀರ್ಣೋದ್ಧಾರ ಕಾರ್ಯ ಶುರುವಾದ ದೇವಸ್ಥಾನಗೂ ಪೀರ ಪೊಸತ್ ಮಲ್ತದ ಕಟ್ಟದು. ಫೆಬ್ರವರಿ 14 ಪೀರ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಗೌಜಿ ನಡತೊಂದಿತ್ತದು. 9ನೇ ದಿನ ಸೋಮವಾರ ಬ್ರಹ್ಮಕಲಶ ಅಟ್ಟಣೆ ಮಲ್ತದಿತ್ತರು. ವೇದಮೂರ್ತಿ ನಡುವಂತಾಡಿ ಶ್ರೀಪಾದ ಪಾಂಗಣ್ಣಾಯರ್ನ ದುಂಬಾಳ್ತೆಡು ಪ್ರಧಾನ ಪೂಜೆ ಮಲ್ಪುನ ವಿಷ್ಣುಮೂರ್ತಿ ಭಟ್ ಇತ್ತದು. ಕಾಂಡೆ ಧಾರ್ಮಿಕ ವಿಧಿ ವಿಧಾನಗಳು ನಡೆತದು. ಕಳಶ ಮೈಪೆರೆ ಶುರುವಾಂಡು ಅಕೆರಿಗ ಬ್ರಹ್ಮಕಲಶದ ತೀರ್ಥ ಮೈತದು ಪ್ರಸನ್ನ ಪೂಜೆ ಮಲ್ತೆರು. ಅವಸ್ತೃತ ಬಲಿ, ಚಂದ್ರಮಂಡಲ ತೇರು ಬೊಕ್ಕ ಮಹಾಪೂಜೆ ನಡೆತಂಡು. ಮಧ್ಯಾಹ್ನ ಮಲ್ಲಮಟ್ಟದ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಮಲ್ತದಿತ್ತೇರು. ಬಯ್ಯಗ್ ಮಲ್ಲರಂಗ ಪೂಜೆ ಬೊಕ್ಕ ಮಹಾರಥೋತ್ಸವ ನಡೆತಂಡು. ಊರು ಪರ ಊರ ಭಕ್ತರು ಪಾಲ್ದಿತ್ತೊಂಡೆರು. ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಪಿಎನ್ ಪುರುಷೋತ್ತಮ ರಾವ್, ಜೀರ್ಣೋದ್ಧಾರ ಸಮಿತಿ ಮರ್ಯಾದಿ ಗುರುಕಾರ್ಯರಾಯನ ತಿಮ್ಮಣ್ಣ ಅರಸರು, ಡಾಕ್ಟರ್ ಪದ್ಮಪ್ರಸಾದ ಅಜಿಲ, ಸುಂದರ ಹೆಗ್ಡೆ, ಜಯರಾಮ್ ಶೆಟ್ಟಿ, ಸೋಮಯ್ಯ ಹನೈನಡೆ, ಆನಂದ ಶೆಟ್ಟಿ, ಧರಣೇಂದ್ರ ಕುಮಾರ್, ಪ್ರಧಾನ ಕಾರ್ಯಂತರು ಪ್ರಭಾಕರ ಹೆಗ್ಡೆ ಹಟ್ಟಾಜೆ, ಬ್ರಹ್ಮಕಲಶ ಸಮಿತಿ ಗುರುಕಾರ್ಯರು ಶಾಸಕರು ಹರೀಶ್ ಪೂಂಜಾ, ಕಾರ್ಯಗುರುಕಾರ್ಯರು ಜಯಂತ ಕೋಟ್ಯಾನ್, ಪ್ರಧಾನ ಕಾರ್ಯಂತರು ಯಜ್ಞ ನಾರಾಯಣ್ ಭಟ್ ಬೊಕ್ಕ ಬಾಕಿ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಡಿತ್ತರು. ಉಳ್ಳಾಲ ನಗರ ಸಭೆಟು ಕಾಂಗ್ರೆಸ್ ತುಂಬಾಳ್ತಿದ ಆಡಳಿತಡು ಮೂಲಸೌಕರ್ಯ ಅಭಿವೃದ್ಧಿ ಕಮ್ಮಿ ಆದಿತ್ತದು. ಉಳ್ಳಾಲ ನಗರ ಸಭೆತ ಪೌರ ಕಮಿಷನರ್ ಉಳ್ಳಾಲದ ಮೂಲಸೌಕರ್ಯದ ಬುಳಿಚಲಿಗೂ ತುರ್ತು ಕ್ರಮ ದೆತ್ತನೋಡು. ಕರಿನ 2 ವರ್ಷಡು ನಡೆತಿನ ಭ್ರಷ್ಟಾಚಾರದ ವಿಚಾರಡು ಸರಿಯಾದ ಪಿಂದದು ಲೋಕಾಯುಕ್ತ ತನಿಖೆಗೆ ವಹಿಸದು ಕೊರಡೊಂದು ಉಳ್ಳಾಲ ನಗರ ಸಭೆತ ಸದಸ್ಯರು ರಮೀಜ್ ಸುದ್ದಿಕೂಟೋಡು ಒತ್ತಾಯ ಮಲ್ತಿದರು. ಉಳ್ಳಾಲ ನಗರ ಎಸ್ಡಿಪಿಐ ಆಫೀಸರು ಉಳ್ಳಾಲ ನಗರಸಭೆತ ಸದಸ್ಯರು ರಮೀಸ್ ಸುದ್ದಿಕೂಟಡು ಪಾತಿರ್ದು ಉಳ್ಳಾಲ ನಗರಸಭೆಟ್ಟು ಕಾಂಗ್ರೆಸ್ ದುಂಬಾಳ್ತಿದ ಆಡಳಿತಡು ಮೂಲಸೌಕರ್ಯ ಅಭಿವೃದ್ಧಿ ಕಮ್ಮಿ ಆದಿತ್ತದು. ಉಳ್ಳಾಲ ನಗರಸಭೆತ ಪೌರ ಕಮಿಷನರ್ ಉಳ್ಳಾಲದ ಮೂಲಸೌಕರ್ಯದ ಬುಳಿಚಲಿಗೂ ತುರ್ತು ಕ್ರಮ ದೆತ್ತನೋಡು. ಕರಿನ 2 ವರ್ಷಡು ನಡೆತಿನ ಭ್ರಷ್ಟಾಚಾರದ ವಿಚಾರಡು ಸರಿಯಾದ ಪಿಂದದು ಲೋಕಾಯುಕ್ತ ತನಿಖೆಗೆ ವಹಿಸದು ಕೋರುಡೊಂದು ಒತ್ತಾಯ ಮಲ್ತಿನ ಆರು ಸರಿಯಾಯಿನ ಕ್ರಮ ದೆತ್ತೊಂಜಿಂಡ ನಗರಸಭೆತ ಎದುರು ಮಾಮಲ್ಲ ಪ್ರತಿಭಟನೆ ನಡಪಾವಣೊಂದು ಜಾಗೃತಿ ಪಂಡೇರು. ಕರಿನ 2 ವರ್ಷದ ಕಾಂಗ್ರೆಸ್ ಆಡಳಿತಡು ಭ್ರಷ್ಟಾಚಾರ ಹೆಚ್ಚಾತಂಡು ನಗರಸಭೆತ ಸುತ್ತುಡು ಇದುಂಬು ನಡೆತಿನ ಕಾಮಗಾರಿಗೂ ಸಂಬಂಧ ಗುತ್ತಿಗೆದಾರರಿಗೂ ಕೋಟಿಗಟ್ಟಲೆ ಕಾಸು ಬಾಕಿ ಇತ್ತದು. ಗುತ್ತಿಗೆದಾರರಿಗೂ ಅವಿನ ಕಟ್ಟೋಡು ಬೊಕ್ಕ ನಕಲು ಬಿಲ್ ಇತ್ತಂಡ ಗುತ್ತಿಗೆದಾರನ ಮಿತ್ತು ಕಾನೂನು ಕ್ರಮ ದೆತ್ತನೊಡೊಂದು ರಮೀಸ್ ಒತ್ತಾಯ ಮಾಡ್ತಿರು. ದಿಂಜ ಮಾಳಿಗೆ ಕಟ್ಟುವಣ ಯಜಮಾನಿರು ಬೊಕ್ಕ ಬಿಲ್ಡರ್ಲು ನಿಘಂಟದ ಕಟ್ಟುವಣ ಲೈಸೆನ್ಸ್ ಮೀರ್ದು ಅತಿಕ್ರಮಣ ಮಲ್ತೊಂದುಲ್ಲೇರು. ಪಾಕ ಕಟ್ಟುವಣಲಿಗ ನಿರಾಪೇಕ್ಷಣ ಪತ್ರ ಕೊರ್ತುಣೊಂದು ಆರ್ದೂರಿಯರು. ಉಳ್ಳಾಲ ಬಯಲ್ ಪ್ರದೇಶಡು ಸರ್ಕಾರಿ ಜಾಗಿಡು ಕ್ರೀಡಾಂಗಣ ಆಜಾದ್ ನಗರಡು ಉದ್ಯಾನವನ ಕೋಟಿ ರೂಪಾಯಿ ಖರ್ಚಿಡು ಕಟ್ಟದಿನ ಪರ್ಪನ ನೀರ್ದ ಘಟಕಲಿನ ರಿಪೇರಿ, ಡ್ರೈನೇಜ್ ವ್ಯವಸ್ಥೆಗೆ ಕ್ರಮ, ಡ್ರೈನೇಜ್ ವ್ಯವಸ್ಥೆ ಆವಂದಿನ ಜಿಂಜ ಮಾಳಿಗೆದ ಕಟ್ಟುವಣೆಗೆ ಒಪ್ಪಿಗೆ ಕೊರಿಯರ ಬಲ್ಲಿಂದು ರಮೀಸ್ ಒತ್ತಾಯ ಮಲ್ತೇರು. ಎಸ್ಡಿಪಿಐ ಉಳ್ಳಾಲ ನಗರಸಭೆ ಗುರ್ಕಾರ್ಯರ್ ಅಬ್ಬಾಸ್ ಎಆರ್, ಒತ್ತು ಗುರ್ಕಾರ್ಯರ್ ಇಂತಿಯಾಜ್ ಕೋಟೆಪುರ, ಕುಡ್ಲಾ ವಿಧಾನಸಭಾ ಕ್ಷೇತ್ರ ಸಮಿತಿ ಸದಸ್ಯರು ಸುಹೇಲ್ ಉಳ್ಳಾಲ, ರಿಜ್ವಾನ್ ಸಜಿಪಾ, ನಗರ ಸಮಿತಿ ಸದಸ್ಯರು ಸಮೀರ್ ರೆಹಮತ್ತುಲ್ಲಾ ಸುದ್ದಿ ಕೊಟ್ಟೊಡಿದ್ದರು. ಇಲ್ಲಿಂದ ಸಮಸ್ಯೆಗಳನ್ನು ಪೌರಾಯುಕ್ತರು ಅವರು ಲೋಕಾಯುಕ್ತರು ನೀಡಬೇಕು. ತಮ್ಮ
ಆಗ್ಬೇಕಂತ ಏನು ಅವರ ಆಡಳಿತದಲ್ಲಿ ಆಡಳಿತದಲ್ಲಿ ಇರುವುದಲ್ಲ ಅಲ್ಲ, ಆಡಳಿತದಲ್ಲಿ ಇಲ್ಲದಿದ್ರು ಕೂಡ ಅವರೊಬ್ಬರು ಜವಾಬ್ದಾರಿಯುತ ವ್ಯಕ್ತಿ ಅಲ್ಲ, ಅವರು ಹೇಗೆ ನೀಡ್ತಾರೆ? ಮೊದಲನೇ ಅವರು ಸ್ವಲ್ಪ ಇದು ಪರಿಶೀಲನೆ ಮಾಡಬೇಕು. ಆನಂತರ ಅವರಿಗೆ ಮಾಡದೇ ಆಗಿದ್ದರೆ ಅಥವಾ ನಾವು ಲೋಕಾಯುಕ್ತಕ್ಕೆ ಹೋಗಿ ಇದರ ಬಗ್ಗೆ ಮೊನ್ನೆ ತಾನೇ ಲೋಕಾಯುಕ್ತಕ್ಕೆ ನಾವು ದಿಢೀರಂತ ಹೋಗುವ ಬದಲು ಸ್ಟೆಪ್ ಬೈ ಸ್ಟೆಪ್ ನಾವು ಏನು ನಮ್ಮ ಅಚ್ಚುಕಟ್ಟಿನ ಏನು ಸ್ಟ್ರಕ್ಚರ್ ಪ್ರಕಾರ ನಾವು ಹೋಗಿ ಒಳ್ಳೆಯದು. ಯಾಕೆಂದರೆ ಊರಿನ ಜವಾಬ್ದಾರಿ ಇರುವಂತಹ ಪೌರಾಯುಕ್ತರು ಅವ್ರಿಗೆ ನಾವು ಬಿಡುಗಡೆ ಕೊಡ್ತಾ ಇದ್ದೇವೆ. ಅವರಿಂದ ಸ್ಪಂದನೆ ಸಿಗುತ್ತಾ ಇಲ್ಲ ಸಂದರ್ಭದಲ್ಲಿ ನಾವು ನಮ್ಮ ಲೋಕಾಯುಕ್ತರಿಗೆ ಅರ್ಜಿಯನ್ನು ಒದಗಿಸ್ತೇವೆ. ಕಾರ್ಲ ಕ್ಷೇತ್ರ ರಾಜ್ಯಗೂ ಮುಖ್ಯಮಂತ್ರಿ ಕೋರುಂಡಲ ಪ್ರಯೋಜನ ಆತಜಿ ಬಿಎಸ್ ಯಡಿಯೂರಪ್ಪ ಬೊಕ್ಕ ಬಸವರಾಜ ಬೊಮ್ಮಾಯಿ ನಿಜವಾಯಿನ ಅಭಿವೃದ್ಧಿ ಮಲ್ತು ತೋಜಾದಿರಂದು ತಮಿಳುನಾಡ್ದ ರಾಜ್ಯದ ಬಿಜೆಪಿ ಗುರ್ಕಾರ್ಯರು ಅಣ್ಣಮಲೈ ಪಂತೆರು ಕಾರ್ಲಡು ಸೋಮವಾರ ಬಿಜೆಪಿದ ವಿಜಯ ಸಂಕಲ್ಪ ಸಭೆಟ್ ಆರ್ಪಾತಿರಿಯರು. ಕಾರ್ಲ ಕ್ಷೇತ್ರ ರಾಜ್ಯಗೂ ಮುಖ್ಯಮಂತ್ರಿ ಕೊರುಂಡಲ ಪ್ರಯೋಜನ ಆತಜಿ ಬಿಎಸ್ ಯಡಿಯೂರಪ್ಪ ಬೊಕ್ಕ ಬಸವರಾಜ ಬೊಮ್ಮಾಯಿ ನಿಜವಾಯಿನ ಅಭಿವೃದ್ಧಿ ಮಲ್ತು ತೋಜಾದಿರಂದು ತಮಿಳುನಾಡು ರಾಜ್ಯ ಬಿಜೆಪಿ ಗುರ್ಕಾರ್ಯರು ಅಣ್ಣಮಲೈ ಪಂತಿರು ಕಾರ್ಲಡು ಸೋಮವಾರ ಬಿಜೆಪಿದ ವಿಜಯ ಸಂಕಲ್ಪ ಸಭೆಟ್ ಆರ್ಪಾತಿರ್ದು ಕಾರ್ಲ ಒಂಜಿ ಅಲ್ಲಕ್ಕಿ ಕ್ಷೇತ್ರ ಹಾದಿತ್ತಂಡು ಕಾರ್ಲಗ್ ಪೊಲೀಸ್ ಅಧಿಕಾರಿಯಾದ ಬನ್ನಗ ಎಂಕ್ ಪೋಡಿಗೆ ಎತ್ತಂಡು ಒಂದು ಪಡ್ಡೇಘಟ್ಟ ಮೂಲದ ನಕ್ಸಲ್ ಪೀಡದ ಪ್ರದೇಶ ಆದಿತ್ತಂಡು ಇತ್ತೆ ಸರ್ಕಾರ ಬೊಕ್ಕ ಶಾಸಕರು ಒಂಜೇ ಪಕ್ಷ ನೀಡಿದವರ ಕ್ಷೇತ್ರದ ಭಾಗ್ಯ ಶಾಸಕರು ಸುನಿಲ್ ಕುಮಾರ್ ಮಂತ್ರಿ ಆಯ್ಬೊಕ್ಕ ಕರಿನ 3 ವರ್ಷದ ಕ್ಷೇತ್ರ ಎನ್ನರೆ ಆವಂದಿನ ರೀತಿ ಅಭಿವೃದ್ಧಿ ಆತಂಡು ಇತ್ತೆ ನಕ್ಸಲ್ ಕಾರ್ಯ ಪುಜ್ಜ ಆತನಂದು ಅಣ್ಣಮಲೈ ಪಂಡಿರು ಅಜಕಾರ್ ಜ್ಯೋತಿ ಮೈದಾನಡು ನಡೆತಿನ ಬಿಜೆಪಿ ಸಭೆಟು ಲೋಕಸಭಾ ಸದಸ್ಯರು ಯುವ ಮೋರ್ಚಾ ರಾಜ್ಯ ಗುರ್ಕಾರ್ಯರು ತೇಜಸ್ವಿ ಸೂರ್ಯ ಪಾತಿರ್ದು ಕರ್ನಾಟಕದ ಎಡ್ಡೆಪ್ಪು ಕಾತನ್ನವು ಬಿಜೆಪಿ ಸರ್ಕಾರದ್ದು ಮಾತ್ರ ಸಾಧ್ಯ ಹಿಂದುತ್ವ ಧಾರ್ಮಿಕ ಪಿರ ಜುವ ಬರ್ಗೆರೆ ಡಬಲ್ ಇಂಜಿನ್ ಸರ್ಕಾರ ಸಹಕಾರ ಕೊಡ್ತುಂಡು ಮೋದಿ ಸರ್ಕಾರದ್ದು ಭಾಷೆ ಬುಕ್ಕ ಭಾರತೀಯ ಸಂಸ್ಕೃತಿ ಒರಿದಿನಂದು ಆರ್ಪಂಡಿರು. ಬಂಟ್ವಾಳ ತಾಲೂಕುದ ಶ್ರೀಧಾಮ ಮಾಣಿಲದ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಐತಾರ ಶ್ರೀ ಮಹಾಲಕ್ಷ್ಮಿ ವಿಠೋಬಾ ರುಕ್ಮಯಿ ಬೊಕ್ಕ ನಾಗದೇವರ್ನ ಪ್ರತಿಷ್ಠದ ವರ್ಧಂತ್ಯೋತ್ಸವ ನಡೆತಂಡು ಚಂಡಿಕಾ ಯಾಗ ನಾಗದರ್ಶನ ಕಟೀಲು ಮೇಳದ ಶ್ರೀದೇವಿ ಮಹಾತ್ಮೆ ಆಟ ಅಟ್ಟಣೆ ಮಲ್ತದಿದ್ದರು. ಬಂಟ್ವಾಳ ತಾಲೂಕುದ ಶ್ರೀಧಾಮ ಮಾಣಿಲದ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಐತಾರ ಶ್ರೀ ಮಹಾಲಕ್ಷ್ಮಿ ವಿಠೋಬಾ ರುಕ್ಮಯಿ ಬೊಕ್ಕ ನಾಗದೇವರ್ನ ಪ್ರತಿಷ್ಠದ ವರ್ಧಂತ್ಯೋತ್ಸವ ನಡೆತಂಡು ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರ್ನ ಮಾರ್ಗದರ್ಶನಡು ಕಟೀಲು ಶ್ರೀ ಕಮಲಾದೇವಿ ಪ್ರಸಾದ ಆಸರಣ್ಣ ಬೊಕ್ಕ ಅನಂತ ಪದ್ಮನಾಭ ಆಸರಣ್ಯರ್ನ ದುಂಬಾಳ್ತಿಡು ಧಾರ್ಮಿಕ ಕಾರ್ಯಲು ನಡೆತಂಡು ಕಾಂಡೆ ಗಣಯಾಗ ನವಗ್ರಹಾರಾಧನೆ ಚಂಡಿಕಾ ಯಾಗ ಶ್ರೀ ದುರ್ಗಾ ಸಾನ್ನಿಧ್ಯಡು ನವಕ ಕಲಶಾದಿವಾಸ ಹೋಮ ಶ್ರೀ ಮಹಾಲಕ್ಷ್ಮಿ ಸಾನ್ನಿಧ್ಯಡು ಪಂಚವಿಂಶತಿ ಕಲಶಾದಿವಾಸ ಶ್ರೀ ವಿಠೋಬಾ ರುಕ್ಮಯಿ ಸಾನ್ನಿಧ್ಯಡು ದೈವಲಿನ ಸಾನ್ನಿಧ್ಯಡು ಬೊಕ್ಕ ನಾಗ ಸಾನ್ನಿಧ್ಯಡು ನವಕ ಕಲಶಾದಿವಾಸ ಹೋಮ ನಡಪಾಯಿರು ಚಂಡಿಕಾ ಯಾಗದ ಪೂರ್ಣಾಹುತಿ ನಡಪಾದ ಪ್ರಸನ್ನ ಮಾಪೂಜೆ ಮಲ್ತಿರು ಕಾಂಡಿಡ್ದು ಬಯ್ಯ ಮುಟ್ಟ ಭಜನಾ ಸಂಕೀರ್ತನೆ ಅಟ್ಟಣೆ ಆದಿತ್ತನು ಊರ ಪರ ಊರ ಭಕ್ತರು ಪಾಲ್ದಿತ್ತೊಂದು ಶ್ರೀ ಮಹಾಲಕ್ಷ್ಮಿ ಪರಿವಾರ ದೈವ ದೇವರ್ನ ಇಂಬು ನಟ್ಟುಂಡಿರು ಮಧ್ಯಾಹ್ನ ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ಸೇವೆ ನಡೆತಂಡು ಬಯ್ಯಗು ದುರ್ಗಾ ನಮಸ್ಕಾರ ಪೂಜೆ ಐದು ಬೊಕ್ಕ ಕಟೀಲು ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ಮೂಡ್ದು ಬತ್ತನು ಸೋಮವಾರ ಕಾಂಡೆ ಬುಂಡಾಭಿಷೇಕ ಪೆರಡೂರು ಶ್ರೀ ಕ್ಷೇತ್ರ ಕಳ್ಳಂಗಳದ ನಾಗದರ್ಶನದಾರು ರಾಮಚಂದ್ರ ಕುಂಜಿತ್ತಾಯಿರಡ್ದು ನಾಗದರ್ಶನ ನಡೆತನು ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಕಟೀಲು ಕಮಲಾದೇವಿ ಪ್ರಸಾದ ಆಸರಣ್ಣ ಅನಂತ ಪದ್ಮನಾಭ ಆಸರಣ್ಣ ಶ್ರೀ ಮಹಾಲಕ್ಷ್ಮಿ ಸೇವಾ ಪ್ರತಿಷ್ಠಾನದ ಆಡಳಿತ ಟ್ರಸ್ಟಿ ಬೊಕ್ಕ ಟ್ರಸ್ಟಿಲು ಶ್ರೀ ಮಹಾಲಕ್ಷ್ಮಿ ಚಾರಿಟೇಬಲ್ ಟ್ರಸ್ಟ್ ಬೊಕ್ಕ ಎಜುಕೇಶನಲ್ ಟ್ರಸ್ಟ್ ದ ಗುರ್ಕಾರ್ಯರು ಬೊಕ್ಕ ಸದಸ್ಯರು ಶ್ರೀಧಾಮ ಸೇವಾ ಸಮಿತಿ ಶ್ರೀ ಮಹಾಲಕ್ಷ್ಮಿ ಮಹಿಳಾ ಸೇವಾ ಸಮಿತಿ ಬೊಕ್ಕ ಶ್ರೀಧಾಮ ಮಿತ್ರ ವೃಂದದ ಗುರ್ಕಾರ್ಯರು ಬೊಕ್ಕ ಸರ್ವ ಸದಸ್ಯರು ಪ್ರತಿಷ್ಠಾ ವರ್ಧಂತ್ಯೋತ್ಸವಡು ಪಾಲ್ದಿತ್ತೊಂದು ಶ್ರೀ ಮಹಾಲಕ್ಷ್ಮಿ ಬೊಕ್ಕ ಪರಿವಾರ ದೈವ ದೇವರ್ನ ಇಂಬು ನಟ್ಟುಂಡಿರು.
ಬಂಟ್ವಾಳ ತಾಲೂಕು ಬಿಸಿ ರೋಡು ಚಂಡಿಕಾ ನಗರದ ಶ್ರೀ ಚಂಡಿಕಾ ಪರಮೇಶ್ವರಿ ದೇವಿ ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಫೆಬ್ರವರಿ 22ಕ್ಕೂ ಶುರುವಾದ 28 ಮುಟ ನಡೆತೊಂದಿತ್ತದು ಸೋಮವಾರ ಬ್ರಹ್ಮಕಲಶ ನಡಪಾಯಿರು. ಬಂಟ್ವಾಳ ತಾಲೂಕು ಬಿಸಿ ರೋಡು ಚಂಡಿಕಾ ನಗರದ ಶ್ರೀ ಚಂಡಿಕಾ ಪರಮೇಶ್ವರಿ ದೇವಿ ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಫೆಬ್ರವರಿ 22ಕ್ಕೂ ಶುರುವಾದ 28 ಮುಟ ನಡೆತೊಂದುಂಡು. ಸೋಮವಾರ ಅಷ್ಟಬಂಧ ಬ್ರಹ್ಮಕಲಶ ಅಟ್ಟಣೆ ಆದಿತ್ತದು ನೀಲೇಶ್ವರ ಉಚ್ಚಿಲತ್ತಾಯ ಪದ್ಮನಾಭ ತಂತ್ರಿಲಿನ ದುಂಬಾಳ್ತೆಡು ವಿಧಿ ವಿಧಾನೊಲಿನ ನಡಪಾದು ಕಲಶ ಮೈಪೆರೆ ಸುರುಪತ್ತದು ಆಕೇರಿಗು ಬ್ರಹ್ಮಕಲಶದ ತೀರ್ಥ ಮೈತದು ಪ್ರಸನ್ನ ಪೂಜೆ ಮಹಾಪೂಜೆ ಮಲ್ತೆರು. ಊರು ಪರ ಊರ ಭಕ್ತ ಚಂಡಿಕಾ ಪರಮೇಶ್ವರಿ ದೇವಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಮರ್ಯಾದೆ ಗುರುಕಾರ್ಯರು ತಿಮ್ಮಪ್ಪ ರೈ ಏರಿಮಾರ್, ಗುರ್ಕಾರ್ಯರು ಲೋಕನಾಥ ಶೆಟ್ಟಿ, ಪ್ರಧಾನ ಕಾರ್ಯಂತಿರು ಇಂದಿರೇಶ್, ಬಣೌದ ಗುರ್ಕಾರ್ಯರು ಐತಪ್ಪ ಆಳ್ವ, ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಸಮಿತಿದ ಗುರ್ಕಾರ್ಯರು ರಾಕೇಶ್ ಮಲ್ಲಿ, ಪ್ರಧಾನ ಕಾರ್ಯಂತಿರು ಬಿ ರಾಮಚಂದ್ರ ರಾವ್, ಬಣೌದ ಗುರ್ಕಾರ್ಯರು ಎಚ್ ಸಂಕಪ್ಪ ಶೆಟ್ಟಿ, ಮಹಿಳಾ ವೇದಿಕೆ ಸಂಚಾಲಕಿ ಆಶಾ ಪಿ ರೈಬುಕ್ಕ, ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಇತ್ತದು ಅಷ್ಟಬಂಧ ಬ್ರಹ್ಮಕಲಶನು ಪೊರ್ಲು ಮಲ್ತು ಕೊರ್ದು ಶ್ರೀ ಚಂಡಿಕಾ ಪರಮೇಶ್ವರಿ ದೇವಿನ ಇಂಬು ನಟ್ಟುಂಡೆರು. ಮಧ್ಯಾಹ್ನ ಮಲ್ಲ ಮಟ್ಟದ ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡು. ರಾತ್ರಿ ಪೂಜೆ ದರ್ಶನ ಬಲಿ ಉಚ್ಚಯ ಶುರುವಾದ ವಿಶೇಷ ದರ್ಶನ ಬಲಿ ನಡೆತಂಡು. ರಡ್ಡ ಕಾರ್ಲಿಗ್ ಅತ್ಯಾರ್ಲಿಡ್ ಕಡ್ತದು ಸೈಪುಂಡ ಬದುಕುಂಡ ಪನ್ಪುನ ಸ್ಥಿತಿಟಿತ್ತಿನ ಬೋರಿ ಬಸವೆ ಒಂಜೇನು ಒಡಿಪು ಸಮಾಜ ಸೇವಕಿಯರು ನಿತ್ಯಾನಂದ ದುಂಬಾಳ್ತಿಡು ಸಮಾಜ ಸೇವಕಿಯರನ ಕೂಟ ಬಚಾವ್ ಮಲ್ತದಂಡು. ರಡ್ಡ ಕಾರ್ಲಿಗ ಅತ್ಯಾರ್ಲಿಡ್ ಕಡ್ತದು ಸೈಪುಂಡ ಬದುಕುಂಡ ಪನ್ಪುನ ಸ್ಥಿತಿಟಿತ್ತಿನ ಬಸವೆ ಒಂಜೇನು ಒಡಿಪು ಸಮಾಜ ಸೇವಕಿಯರು ನಿತ್ಯಾನಂದ ದುಂಬಾಳ್ತಿಡು ಸಮಾಜ ಸೇವಕಿಯರನ ಕೂಟ ಬಚಾವ್ ಮಲ್ತದಂಡು. ಒಡಿಪು ನಿಟ್ಟೂರದ ಕಾಂಚನ ಹುಂಡೈ ಶೋರೂಮ್ ಕೈತಲು ಗಂಭೀರ ಅವಸ್ಥೆಡಿತ್ತಿನ ಬೋರಿ ಬಸವನು ರಕ್ಷಣೆ ಮಲ್ತದೇರು. ಐತ ರಡ್ಡ ಕಾರ್ಲ ತುಂಡಾದಿತ್ತಂಡು. ಕೈಕಂಜಲಿನ ಕಂಡು ನಕಲಿನ ಬೇಲೆ ಒಂದು ಸಂಶಯ ಉಂಡಾತಂಡು. ಪಶು ವೈದ್ಯರು ಡಾಕ್ಟರ್ ಸಂದೀಪ್ ಕುಮಾರ್ ಬೋರಿಗೂ ಮರ್ದು ಕೊಡ್ತೇರು. ಸಮಾಜ ಸೇವಕಿಯರು ನಿತ್ಯಾನಂದ ಒಳಕಾಡು ಬೋರಿ ಬಸವನ ರಕ್ಷಣಾ ಕಾರ್ಯಾಚರಣೆಗೂ ಮಾರ್ಗದರ್ಶನ ಕೊರಿಯರು. ಕಾಂಚನ ಹುಂಡೈ ಶೋರೂಮ್ ಬೇಲದಕ್ಕಲು ಈ ಕಾರ್ಯಾಚರಣೆಗೂ ಸಹಾಯ ಕೊಡ್ತೇರು. ಇಲ್ಲು ಕಟ್ಟನಗ ಮಲ್ಲೆ ಎಪ್ಪೊಡೊಂದು ಕನ ಕಟ್ಟುನ ನಂಕ್ ದೇವಸ್ಥಾನ ಕಟ್ಟನಗ ಎಲ್ಲಿಯ ಯಾವೊಂದು ಪನ್ಪುನ ಮನಸ್ಸು ಸರಿಯತ್ತಂದು ಬೆಂಗಳೂರು ದಕ್ಷಿಣ ಲೋಕಸಭಾ ಕ್ಷೇತ್ರದ ಸದಸ್ಯರು ತೇಜಸ್ವಿ ಸೂರ್ಯ ಪಂತೆರು. ವೇಣೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಅಷ್ಟಬಂಧ ಬ್ರಹ್ಮಕಲಶದ ಎನ್ಮನೆ ದಿನ ಧಾರ್ಮಿಕ ಸಭೆಟ್ಟು ಅರ್ಪಾತಿರಿಯರು. ಬೆಳ್ತಂಗಡಿ ತಾಲೂಕು ವೇಣೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಐತಾರ ಅಷ್ಟಬಂಧ ಬ್ರಹ್ಮಕಲಶದ ಎನ್ಮನೆ ದಿನ ಧಾರ್ಮಿಕ ಸಭೆ ನಡೆತಂಡು. ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯರು ಶಾಸಕರು ಹರೀಶ್ ಪೂಂಜಾ ಎದ್ಕೊಂಡರು. ಬೆಂಗಳೂರು ದಕ್ಷಿಣ ಕ್ಷೇತ್ರದ ಲೋಕಸಭಾ ಸದಸ್ಯರು ಬೊಕ್ಕ ರಾಜ್ಯ ಬಿಜೆಪಿ ಯುವ ಮೋರ್ಚಾದ ಗುರ್ಕಾರ್ಯರು ತೇಜಸ್ವಿ ಸೂರ್ಯ ಮಲ್ಲಪಿನ್ನೆರಾದಿತ್ತದು ಅರ್ಪಾತಿರ್ದು ಈ ಜಿಲ್ಲೆಗೆ ಬನ್ನಗ ದೇವೇರ್ನ ಗುಂಡುಗು ಬತ್ತಿರಂಚ ಅವನುಂಡು. ಮುಲ್ಪದ ಸಾಂಸ್ಕೃತಿಕತೆ ಪರಂಪರೆ ಲೋಕದೋರ್ಮಿಡು ಪದರ್ದಂಡು. ಇಲ್ಲು ಕಟ್ಟನಗ ಮಲ್ಲೆ ಉಪ್ಪೊಡೊಂದು ಕನ ಕಟ್ಟುನ ನಂಕ್ ದೇವಸ್ಥಾನ ಕಟ್ಟನಗ ಎಲ್ಲಿಯ ಯಾವೊಂದು ಪನ್ಪುನ ಮನಸ್ಸು ಸರಿಯತ್ತಂದು ಪಂಡಿರು. ಈ ಭಾಗದಲ್ಲಿ ನಾವು ಯಾವಾಗ ಬಂದಾಗ್ಲೂ ಕೂಡ ವರ್ಷದ 365 ದಿವಸವೂ ಕೂಡ ಕರಾವಳಿಯ ಯಾವ ಭಾಗಕ್ಕೆ ಬಂದರೂ ಕೂಡ ಯಾವುದೋ ಒಂದು ದೇವಸ್ಥಾನದಲ್ಲಿ ಒಂದು ಯಕ್ಷಗಾನ ನಡೀತಾ ಇರುತ್ತೆ, ಇನ್ನೊಂದು ಕಡೆ ಕೋಲ ನಡೀತಾ ಇರುತ್ತೆ, ಇನ್ನೊಂದು ಕಡೆ ದೈವದ ಕಾರ್ಯಕ್ರಮ ನಡೀತಿರುತ್ತೆ. ನಾವು ಬೆಂಗಳೂರಿನಿಂದ ಇಲ್ಲಿಗೆ ಬಂದು ಲ್ಯಾಂಡ್ ಆದ ತಕ್ಷಣ ದೇವಸ್ಥಾನದ ಗರ್ಭಗುಡಿಯೊಳಗೆ ಬಂದಂತ ಭಾವನೆ ಕರಾವಳಿಗೆ ಬಂದಾಗ ವರ್ಷದ 365 ದಿವಸವೂ ಕೂಡ ಆಗುತ್ತೆ. ಹಲವಾರು ಕಾರ್ಯಕ್ರಮಗಳಲ್ಲಿ ನಾನು ಭಾಗವಹಿಸ್ತಾ ಇರ್ತೇನೆ. ಆದರೆ ಇಷ್ಟು ವಿಶೇಷವಾದಂಥ ಒಂದು ಇನ್ವಿಟೇಷನ್ ಕಾರ್ಡ್ ಅನ್ನು ಕೂಡ ನಾನು ಎಲ್ಲೂ ನೋಡಿಲ್ಲ. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕುರ್ದು ಧರ್ಮ ಬೊಕ್ಕ ಸಂಸ್ಕೃತಿನ ಲೋಕಗು ತೋಜಾಯಿನ ದೇಶ ನಮ್ಮ ಒಂದು ಪಂಡಿರು. ಬಿಜೆಪಿ ರಾಜ್ಯ ಗುರ್ಕಾರ್ಯರ ಬೊಕ್ಕ ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಗುರ್ಕಾರ್ಮೆ ವಹಿಸದಿತ್ತರು. ಕಟೀಲ್ ಅನಂತ ಆಸ್ರಣ್ಯರು, ಬಂಟ್ವಾಳದ ಶಾಸಕರು ರಾಜೇಶ್ ನಾಯಕ್, ವಿಧಾನ ಪರಿಷತ್ ಸದಸ್ಯರು ಪ್ರತಾಪ ಸಿಂಹ ನಾಯಕ್, ಬೆಳ್ತಂಗಡಿದ ದುಂಬುದ ಶಾಸಕರು ಕೆ ವಸಂತ ಬಂಗೇರ, ರಾಜ್ಯದ ದುಂಬುದ ಮಂತ್ರಿ ಬಿ ನಾಗರಾಜ್ ಶೆಟ್ಟಿ, ವಿಟ್ಲದ ದುಂಬುದ ಶಾಸಕರು ಪದ್ಮನಾಭ ಕೊಟ್ಟಾರಿ, ಬೆದ್ರದ ಎಕ್ಸಲೆಂಟ್ ಕಾಲೇಜ್ ಸಂಚಾಲಕರು ಯುವರಾಜ್ ಜೈನ್, ಅರುವ ರಾಜಗುತ್ತದ ಪ್ರಮೋದ್ ಶೆಟ್ಟಿ, ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಬಂಟ್ವಾಳದ ಯೋಜನಾಧಿಕಾರಿ ಸುರೇಂದ್ರ ಕುಮಾರ್, ವೇಣೂರದ ಉದ್ಯಮಿ ಸತ್ಯನಾರಾಯಣ ಪೈ, ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರು ಪುರುಷೋತ್ತಮ್ ರಾವ್,
ಬ್ರಹ್ಮಕಲಶ ಸಮಿತಿದ ಕಾರ್ಯಗುರ್ಕಾರ್ಯರು ಜಯಂತ ಕೋಟ್ಯಾನ್, ಜೀರ್ಣೋದ್ಧಾರ ಸಮಿತಿದ ಮರ್ಯಾದೆ ಗುರ್ಕಾರ್ಯರು ಸುಂದರ ಹೆಗ್ಡೆ ಧಾರ್ಮಿಕ ಸಭೆಟ್ಟಿದ್ದರು. ಕದ್ರಾ ನವನೀತ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಕುಡ್ಲಾ ತಾಲೂಕು ತೆಂಕುಳಿಪಾಡಿ ಗ್ರಾಮ ಮಣಿಲದ ಕೋರ್ದಬ್ಬು ದೈವಸ್ಥಾನ ಕಾಜಲಡು ಕೋರ್ದಬ್ಬು ತನ್ನಿಮಾಣಿಗ ರಾಹು ಬೊಕ್ಕ ಗುಳಿಗ ಪಂಜುರ್ಲಿ ದೈವಲಿನ ವರ್ಷಾದಿ ನೇಮ ಮೂಜಿ ದಿನ ನಡತುಂಡು. ಕುಡ್ಲಾ ತಾಲೂಕು ತೆಂಕುಳಿಪಾಡಿ ಗ್ರಾಮ ಮಣಿಲ್ದ ಕೋರ್ದಬ್ಬು ದೈವಸ್ಥಾನ ಕಾಜಲಡು ಕೋರ್ದಬ್ಬು ತನ್ನಿಮಾಣಿಗ ರಾಹು ಬೊಕ್ಕ ಗುಳಿಗ ಪಂಜುರ್ಲಿ ದೈವಲಿನ ವರ್ಷಾದಿ ನೇಮ ಮೂಜಿ ದಿನ ನಡತುಂಡು. ಶನಿವಾರ ರಾತ್ರಿ ಕೋರ್ದಬ್ಬು ಬೊಕ್ಕ ತನ್ನಿಮಾಣಿಗ ದೈವಲಿನ ನೇಮ ಅಟ್ಟಣೆ ಆದಿತ್ತಂಡು. ಊರ ಪರ ಊರ ಭಕ್ತರು ನೇಮ ತೂದು ದೈವಲಿನ ಬೂಲ್ಯ ಪ್ರಸಾದ ದೆತ್ತೊಂಡೆರು. ಸಾಹುಕಾರ್ಯಂ ಶ್ರೀನಿವಾಸ್ ಪೈ ನಾಲು ಮನೆತನದಕಲು ಕೋರ್ದಬ್ಬು ದೈವಸ್ಥಾನ ಸೇವಾ ಸಮಿತಿ ಕಾಜಲದ ಗುರ್ಕಾರ್ಯರು ದಯಾನಂದ ಪೂಜಾರಿ ಆರ್ಬಿ, ಕಾರ್ಯಂತಿರು ರಮೇಶ್ ಪೂಜಾರಿ ಹೊಸಮನೆ, ಪಣವದ ಗುರ್ಕಾರ್ಯರು ಮನೋಜ್ ಪೂಜಾರಿ ಕೊಡಂಗೆ, ಒತ್ತು ಗುರ್ಕಾರ್ಯರು ಪದ್ಮನಾಭ ಕೋಟ್ಯಾನ್ ಜೊತೆ ಕಾರ್ಯಂತಿರು ಮಾಧವ ಕಾಜಿಲ, ಮುಖ್ಯ ಸಂಚಾಲಕಿಯರು ರೋಹಿತ್ ಕುಲ್ಲಾಲ್ ಕಾಜಿಲ, ಬೊಕ್ಕ ಸರ್ವ ಸದಸ್ಯರು ಪ್ರಧಾನ ತಂಬಿಲ ಕರಿಪುನ ಸುಂದರ ಮುಖಾರಿ, ಆನಂದ ಕರ್ಕೇರ ಬೊಕ್ಕ ಸೇವಾ ಬಳಗದಕಲು ಪಾಲ್ದೆತ್ತೊಂಡೆರು. ಕುಡ್ಲದ ಬೋಳಾರ ಶ್ರೀ ವಿದ್ಯೋದಯ ಭಜನಾ ಮಂಡಳಿದ 95ನೇ ವರ್ಷದ ಎಕ್ಕ ಭಜನೆ ಮಾರ್ಚ್ 3 ಶುಕ್ರವಾರ ನಡಪುಂಡು. ಬೋಳಾರ ಮುಳಿಬಿತ್ಲದ ಶ್ರೀಮತಿ ಪ್ರೇಮಾ ಬೊಕ್ಕ ಸಂದೇಶ್, ಸುಭೀಕ್ಷಾ, ಆಶುತೋಷ್ ಎಕ್ಕ ಭಜನೆ ಉದಿಪನ ಮಲ್ಪೇರೆಂದು ಮಂಡಳಿದ ಗುರ್ಕಾರ್ಯರು ಸತೀಶ್ ಗೋರಕ್ಷ ದಂಟ್ ಬೊಕ್ಕ ಕಾರ್ಯಂತಿರು ಗಣೇಶ್ ಪ್ರಸಾದ್ ಪ್ರಕಟಣೆಡು ತೆರಿಪಾದಿರು. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡು ನನೆಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆ.